ಲಿಂಗಪ್ಪಣ್ಣ ಲಿಂಗಪ್ಪಣ್ಣ ಬಂದ್ರು ಲಿಂಗಪ್ಪಣ್ಣ ಎಂಚ ಫೇಮಸ್ ಆಗ್ತದಾಗ ತೆಕ್ಕೊಂಡು ಅದ ನಿಕ್ಕ ಬೇಡ ಅಂದ್ರೆ ಅಪ್ಪ ನಿಕ್ಕೆ ಬೇಡ ಚಾಪ ಅಂತ ವಾಕಾಲ ಅಂಟಿಯ ನಾರಕ್ಕ ಎಡ್ಡ ತಿಂದ ತಿರ್ತದಾಲೆ ನೈಟಿ ಮಾಡ್ತೀನಿ ಅಡ್ಡೆ ಯಾರೀ ಚೆಲುವ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಬ್ಲಾಗ್. ಸೊ ಎಸ್ ಸಂಜಯ ಮೂಲೆ ಎತ್ತಿದೆಯಾ ನಮ್ಮನ ಪೈತ ಮೂಜಿತೆ ಮೂಡ್ತಿಲ್ಲ. ಸೊ ಎಂತ ಚಪಾಗಲಿ ಟ್ಯೂಬ್ಲೈಟ್ ಬೈದಿರು ಕಾಟಿಲ್ ಹಿಡ್ದು ಯಾವ ಸನ್ನತ್ ಬೈದಿರು ಆಚಾರ ಹಿಡ್ದು ಆಚಾರ ಕಾಟಿಲ್. ಸೊ ವಿಘ್ನೇಶ್ ಶೆಟ್ಟಿ ಬೈದಿರು ಮುಂಬೈ ಕಾಟಿಲ್ ಹಿಡ್ದು. ಸೊ ಮುಲ್ತಿನ್ ಪಿಡ ಬಾಯಿಗೆ ಪ್ರೋಗ್ರಾಮ್ ನೋಡ್ತಾರೆ ಸನ್ನತ್ ನಿನ್ನ ಬಂದೆ ಓಕೆ ಪಾಪ ಪ್ರಸಾದ್ನ ಯಾನು ಮಿತ್ತ ಬೈದಿತ್ತು ಅದು ಗೌಡಿ ಬೈದೆ ಆಯ್ ಗೌಡೆ ಪಾಪ ಐಗನ್ ಸಾರಿ ಗೌಡೆ ಒಂಜಿ ಐ ಪಾಂಡು ಪಾಂಡುರಂಗಿ ಮೂಜತೆ ಮುಟ್ತರ ಚಾನಂಜಿ ಜಸ್ಟ್ ಗೇಮ್ ಪೋಕ ಅಂದ್ರೆ ಒಮ್ಮೆನೊಟ್ಟಿಗೆ 2 ಗಂಟೆಗೆ ಇಂಡಿಯಾದ 3 ಗಂಟೆಗೆ ಆನ್ಲೈನ್ ಉಳ್ಳದು ಸತ್ಯ ಕಾಮೆಂಟ್ ಈತ ಪುಂಡಿ ಪ್ರಸಾದ್ ಪಂಡ ಅಂದ ಪ್ರಸಾದ್ ಗೊಬ್ಬರ ಕಾಮಿಡಿ ರಿಯಾಲಿಟಿ ಪ್ರಸಾದ್ ಆಯ್ತು ನಾಟಕ ಮಲ್ತೆ ಗೇಮ್ ಗೊಬ್ಬರ ಪ್ರಸಾದ್ ಪೂರ ಗೊತ್ತ ಮುಖಟ್ ಲಕ್ಷ ಗೊತ್ತ ಪ್ರಸಾದ್ ಅಮ್ಮದು ಹುಡುಗ ಬ್ಲಾಗಡಾಯ್ತು ಮಾರೆ ಬ್ಲಾಗಡಾಯ್ತು ಆಕ್ಚುಲಿ ಇಂಚ ಬಂದಿತ್ತೆ ವ್ಯಾಣ ಮಾತ್ರ ಬರಬೇಕೇನೋ ಬರೋದು ತುಲ ಎಂಚ ಕ್ಯಾಮರಾ ಬ್ಯಾನ್ ಪಾಸ್ ಆಯ್ತಾ ಉಂಡೆ ಕೊಟ್ಟು ದಾದಾ ಕುಂಜಿಲಾಗಡೆ ಪುಗ ಅವೇ ಮಾಡ್ಕೊಡು ಅವತ್ತಿನ ಸೊ ಐ ಗೊತ್ತು ಬರೋದುಂಡೆ ఇక్కడ చాక్లెట్ కోసం అయితే డే టు డే దాదా యాక్చువల్లీ విఘ్నేష్ మొలయా సరే మొల లాభం ఉంటే లాభం ಇಂಚೆಯಾ ಮೊಲ ಇಂಬಗೀರು ತಂದಿನ್ಯಾ ಓಕೆ ಒಂದು ಮೊಲಗೆ ಪಕ್ಕದ ಒಂಟೆ ಚಾಪಿನಿ ಒಂದು ತಿಂಗಳು ಇಂಚದ ಮೂಜಿ ಮೊನೆದಾಗ ಅವು ನಾಯ ನಾಯಿ ಮೊನೆದಾಗ ಸತ್ಯ ಆಯ್ನ ಪ್ರಸಾದ ದೊಡ್ಡ ಎಟ್ಟೆಪ್ಪ ಒಂದು ಸೊ ಒಂದೇ ಚಾಕ್ಲೇಟ್ ಡೇಟ್ ಮೊಗಲ್ ಕರ್ತೀನಿ ಇಂಕುಲ್ ನಮ್ಮ ಇಂಚ ಇಂಚದು ಹೋಯ್ತೀನಿ ಇದು ಆ್ಯಕ್ಚುಲಿ ಇಂಚ ಇಂಕುಲ್ ಫಸ್ಟ್ ಇಂಚ ಇತ್ತನ ನಮ್ಮನ್ನೇನು ತೂದು ಇದು ನಾಯಿ ಮೊನೆದಾಗ ಕುಂಡದ ಏನಂತ ಮುಗ್ಗು ಮೋನೆ ಅವೇನು ತೂಯಿನಿ ಹೆಂಗೆ ಅವು ಐತೀನಿ 3 ಇಂಚ ತೂಪೆ ಬೆಡ್ ಹಿಡಿತು ಮೊಲ ತುಜ್ಲಾಗ ಒಂದು ಮಾರೆ ಪಕ್ಕದ ಆಗಿದ್ದೀನಿ ಮೊಲ ಬೊಕ್ಕ ತುನಗಿ ಈ ನಾಯಿ ಅದ ಪ್ರಸಾದ್ ನಾಯಿಗಂತ ಇಂಥ ಬ್ಯಾಗ್ ಇರ್ತಾರೆ ಜೀವನ ಪಾಪ ಮೊಳೆ ತೊಂದರೆ ಮಾರೆ ಒಂದು ಕೇತು ರೂಪಾಯಿ 4 ದಿರಂ ಪಂಡ 80 ರೂಪಾಯಿ ಊಟ 3 ರೂಪಾಯಿ ಉಂಟು 70 ಹೊಂದಿತ್ತು ನೂದ ಸೊ ಕನಿಸಿದ್ದೆ ಸನತ ಬ್ಲಾಕ್ ಮಾಡಬೇಕು ಮರೆಯದಿದ್ದೀನಿ ಯಾವ ಓಕೆ ಓಪನ್ ಮಾಡಿ ಇನಾಗ್ರೇಷನ್ ಮಗ ಸಂಬಂಧ ಹೊಡಿತೆ ಇದು ಚಿನ್ನ ಆ್ಯಕ್ಚುಲಿ ಟೊಳ್ಳು ನಾಲೆಜ್ ನಾ ಟೊಳ್ಳು ಓಹೋ ಅಂದಿಯಾ ಆತ ನೀವು ಮನೆ ರೂಮ್ ಇದುಗ ತಿನ್ನ ಗೊಂಜಿ ವಾಪೆ ಬಿಡಿಸದ ಗೊಂಜಿ ನಾಸಿದೆ ನಾನು ಕೊಟ್ಟು ಅವೇನು ಆಗಿದ್ದೀವಿ ಟೊಳ್ಳು ಅದೇ
ಕಮ್ಮಿ ದಬ್ಬಕ್ಕೆ ನೀ ಕೇತು ಬರೋದು ಮಾರ್ರೆ. ಕಮ್ಮಿದ ಅದು 100 ರೂಪಾಯಿ ಕೊಡ್ತು ಜಾ ಕಮ್ಮಿ ಅದಕ್ಕೆ ಕೊಡು ಆಯ್ತಾ ಡ್ರಿಂಕ್ಸ್ ಎಲ್ಲ ಬಾಟ್ಲು ಕೂಡ ಹಾ ಐತ ಬಂದಿತ್ತು ನೈತಿಲ್ಲ ನೀವು ಡ್ರಿಂಕ್ಸ್ ಇತ್ತಿತ್ತೆ ಮಲ್ಲ ಏ ಅವು ಬುಡ್ಚಿವೆ ಒಂಜಿ ಬಂದಿತ್ತು ಒಬ್ಬರದ್ದು ಆಮೇಲೆ ಸೊ ಇತ್ತ ಟ್ಯೂಬ್ಲೈಟ್ ಇನಾಗ್ರೇಷನ್ ಮಾಡ್ತೇನೆ ಅದೇ ಆಯ್ತು ಅಕ್ಕಿನ ನಿನ್ನ ಗಂಟೆನು ಯಾಕಂದ್ರೆ ತೊಟ್ಟೆದಾಕದಿ ಓ ಒಂದು ರ್ಯಾಬಿಟ್ ಅತ್ತಿಯ ಟ್ಯೂಬ್ಲೈಟ್ ಬತ್ತುಳಿ ಒಂಜಿ ಕ್ಲಾಸ್ ಟ್ಯೂಬ್ಲೈಟ್ ಎಂಕುಲೆ ಕಳ್ಚಿ ಮುಂದೆ ಬಂದಿತ್ತು ಎಂತ ದಾತ ಬಂದಿತ್ತು ಒಮ್ಮೆ ತೋಟ ಸತ್ಯ ನೆಕ್ಸ್ಟ್ ಬರೋಚ್ಚಿ ಸಾ ದೊಂಡೆ ನಾಯನ ಹಾಗೆ ತಿಂದ್ರೆ ಯಾಕೆ ಮಂಗಿ ಒಂದಿಟ್ಟು ತಿನ್ಕ ಸೊ ಲೈಕ್ ದಿಸ್ ಚಂದ ಇದ್ದ ಇದಾದ ಎಂಚ ಮಾಡು ಐಕ್ಯ ಅಡಿಗೆ ಆರಾಮ್ಸೆ ತೆಪ್ಪುಲ ಬಂಜಿಲ್ಲಮ್ಮ ಸಣ್ಣ ತಂಡೆ ವೆಯ್ಟ್ ಗೇನ್ ಸೊ ಮೂಲಂಜಿ ಕೊಲಮೆಲೆ ಬೆಲೆ ಒಂದುಂಟು ಅಯ್ಯೋ ದೇವ ದೈಡ್ ಒಂದು ರೂಮ್ ಲಿಂಗಪ್ಪಣ್ಣ ಬಂದ್ರು ಲಿಂಗಪ್ಪಣ್ಣ ನಾಟ್ ಬ್ಯಾಡ್ ಅಂತ ಗಂಟೆ ಮಣಿ ಬಂದ ಗಂಟೆ ಅಂಡ ಟ್ಯೂಬ್ಲೈಟ್ ಅಂಚೆ ಬಗಲ್ ಲಿಂಕ್ ಬದಲಾಗುವುದು ಅಂತ ಟ್ಯೂಬ್ಲೈಟ್ ಕೊಲ ಮೆದೆ ಬೆಲೆ ಮಲ್ತು ఆయన కట్టులే ఆయన ఈత నాని ಒಂಚೂರು ಆಫ್ ಮಾಡ್ತೀಯ ಎక్కడ ತೊಟ್ಟೆ ತಕ್ಕದೆ ಐತರಿ ಡೇ ಟು ಡೇ ಗೊಬ್ಬುದ್ನ ಒಂಜಿ ವಿಡಿಯೋ ಮಲ್ಲ ಬಾರಿ ಶೋಕ್ ಆತು ಮುಟ್ಟಾಟ ಗೊಬ್ಬುಲಕ ಬಾಲ ಪ್ರಸಾದ ಪಂಡೆ ಜೋರ್ಲೆ ಪಂಡ ಮೊಬೈಲ್ ದಿಲ್ಲ ಬ್ಯಾಗ್ ಒಂದು ವಾರಕ್ಕೆ ಬಂದಿಲ್ಲ ಉಂದಾಯನ ಬಾಯಿಗೆ ಸ್ಪ್ರೇ ಅಂತ ವಾ ದೊಡ್ಡ ಅದು ಅಂದ್ಯೋ ಗಂಟೆ ಆತಡ 10:45 ಗ್ಯಾಸ್ ಒಂದಿರ್ಕ ತಂದ 5 ಗ್ರಾಮ್ ಸರಿ ನೀರು ಬಾರದು ಎಡ್ಡ ಸೈಜ್ ನೀರು ಬಾರ್ತಾನೆ ಎಂಚ ಫೇಮಸ್ ಆತದಾಕ ತೆಕ್ಕೊಂಡು ಪ್ರಸಾದ ಪೋಯಿ ಬೇಜಾರಾಗ ഗായ്സ് കാടാണ്ട് 10:30 ട്യൂബ്ലൈറ്റ് വത്തെ ട്യൂബ്ലൈറ്റ് ഉണ്ട് ആടാ നാത്തെ പോയി സുസ് മലത്തെ വച്ചത്തി ನನ್ನ ಬೋರಂಡೆ ಸೊ ಆ್ಯಸ್ ಯೂಶ್ವಲ್
ನನಗೆ ಕೂಡ ಸ್ಟಾರ್ಟ್ ಅಪ್ ಅಷ್ಟ ತಿಂದು ಫೋಟೋಶೂಟ್ ಸ್ಟಾರ್ಟ್ ಅಪ್ ಮುಖ ಆತೆ ಬುಡ್ನ ಬಿದ್ದ ಅದೇ ಅತ್ತಯ್ಯ ಅಂತ ಅದಂಡೆ ಆತೆ ಫೋಟೋಶೂಟ್ ಒಂಜಿ ಕಂಪಲ್ಸರಿ. ಸೊ ಟೈಮ್ ಆತಂಡೆ 10:47. ಸೊ ತುಗ ದೈತ ಬರೋಂಡಂತೆ. ಸೊ ಬಕ್ಕ ಸಿಕ್ಕಗ. ಸೊ ಗೈಸ್ ನಮ್ಮ ದೋಸೆ ಮಾಡೋದಿಲ್ಲ, ನೀರು ದೋಸೆ ಸತ್ತು ಈ ಪಂತಕ ಪಾಕ್ಲು ಹೋದೇವರ ಮಸ್ತ್ ಆನ್ ಮಾಡಷ್ಟೇ. ಪಂಚಪುರಿಗೆ ಗೊತ್ತಿಲ್ಲ ಈ ಕೈ ಯೂಸ್ ಮಾಡೋದು ಬಕ್ಕು ಆ ಮರ ತಗೊಂಡ್ಯಾ ಮರದ ಬೆಟ್ಟ ಭಾರತ ಬರ್ಚಿ ನಮ್ಮ ಮೂಲವಿತ ಪೂರ ಕೂಚು ಆ ಪೋತನ. ಸೊ ಗಾಯ್ಸ್ ಟ್ಯೂಬ್ಲೈಟ್ ನಲ್ಲ ಕಜ್ಜೆ ಟ್ಯೂಬ್ಲೈಟ್ పోతుచ్చి నల్ల तुले हे पता ऑनलाइन ये राइनोटी ऑनलाइन डॉलर ಪ್ಲೀಸ್ ಪಲ್ಲೆ ಆಯ್ನೊಟ್ಟಿ ಏರ್ ಆನ್ಲೈನ್ ಸಗಂದುಲರ್ ಒಂದು ದಯದಿತ್ತು ಪಲ್ಲೆ ಪುಲ್ಯ ಕಂಡು 10 ಮುಕ್ಕಾಲು ಇಂಡದ 12 ಗಂಟೆ ಅದು 12 ಕಾಲು. ಸೊ ಎರಡು ಪುಂಡಿ ಟಿಪ್ಪರ್ ಒಂದು ಗೊತ್ತಾಗ ಬಲ ಮರ ಮಂದಿರ ಪೂರ ಶೋಕ್ ಮಲ್ದೆ ಮರ್ತಿಪ್ಪಡು ಗೊತ್ತಂತ ಇಂದ ಗಂಟೆ ಎತ್ತು ಇತ್ತೆ ವಿತಿನ್ 5 minutes ಈ ಮರ್ಚೂರು 16 ರೂಪಾಯಿ ಇತ್ತೆ ಸನತ ಇತ್ತು 5 ನಿಮಿಷ ಮಂದಿರ ಮಾಡ್ಬೇಕು ಬಂಡೆ ಮರ್ಚೂರ 16 ಓಕೆ ಅಂತ ಇತ್ತಲ್ಲ ಆನ್ಲೈನ್ ಪುಂಡಿ ಬೇಪನು ಮಂಕಿ. ಓಕೆ ದೋಸೆ ಮತ್ತೊಂದು ನಮ್ಮ ಸನ ತಣ್ಣೆ ಓ ಆತಾ ಓ ಮೈ ಗಾಸ್ ದೋಸೆ ಪಣ್ಣೆ ಸಂತ ಪಣ್ಣೆ. ವಿಘ್ನೇಶ್ ಅಂಡೆ ವಾಶ್ರೂಮ್ ಇರಲೇರು ನಂಬೆ 2 ನಿಮಿಷ ಅಂಡು 2 ನಿಮಿಷ ಅಂಡು ಬೇಗ ಇತ್ತೆ ಕೂಡ 2 ನಿಮಿಷ 3 ನಿಮಿಷ ಬಿಡ್ದು ಅಪ್ಪ ಮಾಡ್ತಿರ್ತಿಲ್ಲ ಪ್ರಸಾದ್ ಲಕ್ ಆಯ್ತು ಪೂರ ಭಂಗ ಬರೋದಿಲ್ಲ ಈ ಒರಿ ಮಾರಿದಲಕ ಬೂರೊಂದತ್ತ ನಿಕ್ ನಾಚಿಕೆ ದೋಸೆ ಮತ್ತೊಂದು ಆಯ್ ಕೋರಿ ಕಚಿ ಮತ್ತೊಂದು ಬಕ್ಕೋರಿ ಬೇಗ ಶೋಕ್ ಮತ್ತ ಮಾಡ್ಬಿಡವ ಶೋಕ್. ಓಕೆ ಇಲ್ಲ ಅಮ್ಮನೇ ಎಲ್ಲ ನೇರೋಡ ಪಾಟು ಅಂಬ ಪುಟ್ಟ ಪುಟ್ಟ ಕೆಪ್ಪೆಲಾಗ ಪುಟ್ಟ ಕೆಪ್ಪೆಲಾಗ ಬಾಸ್ಬೇ ಹಾಗೆ ಆರೇನೇರು ಡಪಾಂಡ ಸರಿಯಾ ಪೆತ ನಮ್ಮನೆ ಪುರಾಣ ಕೆವಿಕ್ ನಾಟುಜಿ ಬೊಕ್ಕಾಯ್ಗ ನೆಡ್ದೇ ಲಕ್ಕ ಹೊಡ್ತಾ ಈ ಏತೇ ಪನ್ ಪ್ರಸಾದ್ ಇದು ನಾರ್ಮಲ್ ಲಕ್ಕರ ಇಷ್ಟ 2-3 ಸಲ ಒಂಚೂರು ಕಲ್ಕಿನ ಲಕ್ಕಿ ಹ್ಯಾಂಡ್ ಪ್ಯಾಂಟ್ ಅಲ್ಪಾಗುಲ್ ಪುರ ಭಂಗ ಬರೋದಿಲ್ಲ ರದ್ದು ಯಾವ ಲೈಟ್ పోతుందా ఇచ్చి తుచ్చి తులు ಶೀ ಮರ್ಯಾದೆ పోయి ಓಕೆ ವಿಘ್ನೇಶ್ ಅಲ್ಲೇ ಬರ್ತಾರ ಅದಕ್ಕೆ ತೋದು ಅಂತ ಪ್ರಸಾದ್ ಏರಕ್ಕೆ ಎಂಕದ ಮೆನ್ಷನ್ ಪೋಯಿ ದಾದ ಆಯ್ತು ಮೆನ್ಷನ್ ದಾದ ಹೂವ ಶಿ ಅಂಚೆ ಗೌಡರ್ ಲಕ್ಕ ಬರ ಟ್ಯಾಗ್ ಮೆನ್ಷನ್ ಮಾಡ್ಬೇಕು ಜಸ್ಟ್ ಮೆನ್ಷನ್ ಮಾಡ್ತಾ ಗೊತ್ತಾಗ್ಬಿಟ್ಟು ಬಿಡ್ಸಿ ಗೊತ್ತಂತ ಹಾಂ ಫಸ್ಟ್ ಈ ಪೋಸ್ಟ್ ಮಾಡ್ತಾರೆ ಡೈರೆಕ್ಟ್ ಪೋಸ್ಟ್ ಮಾಡ್ತಾರೆ ಫಸ್ಟ್ ಬಕ್ಕ ಒಂದು ಮಿತ್ತು ಪುರ ಬ್ಲ್ಯಾಂಕ್ ಉಂಟು ಇದೆಲ್ಲ ಫಿಲ್ಮ್ ಅಲ್ಪ ಬುಡ್ಚಿ ಅಂಚೆ ಪಾಡ್ಚಿ ಇತ್ತ ಇಂಚ ಉಂಟ ಬಕ್ಕ ಮೂಲಂಜಿ ಫೋಟೋ ಪಾಡು ಓ ಅಣ್ಣ ಶೋಕುದ ಇತ್ತ ಐದು ದೋಸೆ ಮತ್ತು ಐತೊಂಜಿ ಫೋಟೋ ಮೂಲ ಆ್ಯಡ್ ಮಾಡ್ಬೇಕು ಈಜಿ ಇದ್ದ ಮೂಲಂಜಿ ಆ್ಯಡ್ 2 ನಿಮಿಷ ಅಂಟ ಪ್ರಸಾದ್ ಅದ ನಿಕ್ಕ ಬೇಲೆ ಅಂದ್ರೆ ಅಪ್ಪ ನಿನಗೆ ಬೇಲೆ ಬರ್ತೇನೆ ರಾತ್ರಿ ಫೋನ್ ಹೊತ್ತು ಪಗಲಿಡೀ ಜಪ್ಪುಲ ಒಂದ್ಯಾಂಡ್ ಪುಟ್ಟ ಪಿತ್ತ ಬಡುಕಂತೆ ಶಾರ್ನ ಡೈಲಾಗ್ ಯಾಕೆ ಅಂತ ಚಿಂತನೆ ಕಾಪ್ ಮೇಲೆ ದೈವಿ ಸನತ್ಗೆ ದಯವೆಡ್ಡೆ ಪನ್ನೊಂದು ಡೈಲಾಗ್ ತಗೊಂಡಿಲ್ಲ ಅಲ್ಪ
Ashok, okay, good boy. Oh, perfect. Ashok. ದೀಪತ್ತೆ ಪೋಯ್ತು ಸಾರ್ ಓಕೆ ಪಾಪ ಬೇರೆ ಬಣ್ಣ ಮಂಚೆ ಪಲ ಉದ್ಮರದಲ್ಲಿ ಇತ್ತು ನಮ್ಮ ಡಾನ್ ಬರೋದು ಬೇರೆ ಕುಜಲನ್ನೇ ಇಂಗ್ಲೀಷ್ ಅದು ಟೀ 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 ಲೈಟ್ ಬರ ಬೋರ್ಡ್ ಟ್ಯಾ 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 ಅದೇ ಹಂಚಿ ಬಂದೆ ಮಂಗಿ ಆಯ್ಕೆ ನೀರು ಗಂಟೆ ಗಂಟೆ ಸೆ ಪಾಪ ಒಂಜಿ ಬಂಗ ಬರಂದಿಲ್ಲ ಅದೇ ಉಂಟು ತಾರಯ ಧರ್ಮಗ ಸಂಬಳ ಪ್ರಸಾದ ಅದೇ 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 ಎಂಕಾಕಿನ ಬೊಚ್ಚಿ ಪಾಪನ ಗುಡಿಯ ಅದೇ ಅನ್ಪಿನಿಯ ಫಾರ್ ದ ಫಸ್ಟ್ ಟೈಮ್ ಪ್ರಸಾದಿನಿ ಬೇಲೆ ಮದಿನಿ ನಮ್ಮ ರೂಮುಡು ಅತ್ತ ಪ್ರಸಾದ ಬಕ್ ಬೇಗ ಲತ್ತೀನಿ ಫಾರ್ ದ ಫಸ್ಟ್ ಗುಡ್ ಬಾಯ್ ಸೊ ಶೋಕ್ ಮಲ್ತಪುರ ಒಂದು ಪುರ ಏನ ಕುಡಂಜಿ ಗಾಡಿ ಉಂಡು ತಿರ್ತು ಮೂಡ್ದಿಲ್ಲ ಕಾರಣ ಹಂಗೆ ಉಣ್ಬೆ ತೂಚಿ ಮುಳ್ಳುಟ್ಟು ಒಂದೊಂದು ಪ್ಲೇಸ್ಮೆಂಟ್ ಮಾಡ್ಕೊಡು ಓಕೆ ಸೊ ತುಪ್ಪ ದೋಸೆ ಬಟ್ ಒಂಥರ ಕಲ್ಲರ್ ಬಕ್ಕೊಂತ ದಪ್ಪ ಒಂದುಣ್ಣದ ಮಸ್ತ್ ಅರ್ಧ ಕೈಂಡ್ ಮಲ್ಪಲ ಓಕೆ ಹಾಂ ತೆಲ್ಕು ಮಲ್ಪಲ ಪ್ರಸಾದ ನಮ್ಮ ಚಾಮಲ್ ಪ್ರಕಲ್ಪ ಅಂದಿಲ್ಲ ಅವು ಕೇಳ್ತೇವೆ ಫಸ್ಟ್ ಒಂದೇ ಪತ್ತೆ ಹೌಸ್ ಇದ್ದಿಲ್ಲ ಒಂದೊಂದು ತೆಗೆದಿಲ್ಲ ಪ್ರಸಾದ ಫಸ್ಟ್ ಟೈಮ್ ಅದೇ ಮುರ್ಚಿ ಈ ಪೋಲ ಪುಗ್ಗೆ ಪೋಂಡು ಪುಗ್ಗೆ ಪೋಂಡಲ್ಲಿ ದೋಸೆ ಮಾಡ್ತಿದ್ದೆ ಪಂಡ ಅನ್ಸಿತ್ತ ಆದ ವರ್ಷ ಪ್ರಸಾದ ಡೆಕ್ಕಂದೆ ಸರಿ ಲಾಟ್ಪುಟ್ ಚಾರ್ಜರ್ ಮೂಲ ಲಾಟ್ಪುಟ್ ಚಾರ್ಜರ್ ಮೂಲ ಒಟ್ನಲ್ಲಿ ಜಾಸ್ತಿ ಎಂದಲೂ ಮಿನಂಜಿ ಬೇತೇನೆ ನಮ್ಮಡಿ ఆయన ఉంది పూపు అంటే ఉన్నతులు పెట్టు అన్న సమదరికి నల్ల ఆత కొద్దిోడు బన్ని పెద్దోడు సనతండ ఐటే వేయిపో బట్ అన్న తెత్తి వేయిపో జంకి స్టేజ్ జాన్ పంచి తినిపిట ఆమ్లెట్ ಸಕ್ಕರೆ ಬಿರ್ಕೇತ ಪ್ರಸಾದ್ ಸಕ್ಕರೆ ಬಿರ್ಕೇತ ಏಲಕ್ಕಿ ಬರ ಬಡ್ಚಿತ ಪಾಡುದ ಆಕ್ಚುಲಿ ಮೊಗಲ್ಪುರ ಏಲಕ್ಕಿ ಪಾಡು ಫೆದಂ ಪತ್ತಿನಿ ಒಂದು ತುಪ್ಪ ಪಾಡ್ಲತ ನಾ ಇತ್ತೆ ಪಾಡು ಮಾರಿ ಕುದ್ದಿನ ಸೌಂಡ್ ಬರೋದು ಪಾಡ್ಬೆ ಚಾತ ಬಡಿನ ಆರಾಮ್ಸೆ ಅಯ್ಯೋ ಒಂಜಿ ಬೂರ್ ಪೌಡ್ ಬೂರ್ಗೆ ಬಿರ್ಕು ಬಂದೆ ಹಲೋ ಯಾವ್ದಾರ ಈಯ ಹಲೋ ಫೋನ್ ನಂಬರ್ ಯಾವ ಎರಡು ಚಮಚ ಇದ್ದಾರೆ ಮಾಡಿ ನಾ ಓದಿದ್ದೀನಿ ಬಾಜನ ಮಂಟೆ ಎಲ್ಲ ಮಂಟಿಲ್ಲ ದೋಸೆ ಅಂತಾರೆ పేరుండే పేరుండే ಸತ್ಯ ಹಿಂಗ ಪೇರ್ದ ನೆನಪೇಜ್ చెప్పండి సారీ ఐఎమ్ సారీ సార్ ఆగదప్ప ఆయన ఆడదప్ప మళ్ళీ జాయ్ పరం కుర్లు
ಇಂದ ಯಾವ ವಾಶ್ರೂಮ್ ಪದಾರ್ಥ ನಿಗಲ ಒಮ್ಮೆ ಗ್ಲಾಸ್ ಗ್ಲಾಸ್ ಕೊರಿಯಾ ಗ್ಲಾಸ್ ದೈ ಬಾರೆ ಪಾಡ ಆತ ಪ್ರೊಫೆಷನಲ್ ಆತಿ ಗೌಡೆ ವಿಡಿಯೋ ಆಫ್ ಮಾಡ್ಬೇಕು ಅಲ್ಲ ಯಾರು ಆನ್ ಇತ್ತು ಸಾರಿ ಟ್ಯೂಬ್ ಲೈಟ್ ಹೋಯ್ತಾ ವಾಶ್ರೂಮ್ ಬಲ ತೋದಿ ಬರಬೇಕು ನಾನೇ ಬರ್ತೇನೆ ಪ್ರಸಾದ್ ಯಾರು ಹೋಯ್ನೆ ಓರಿ ಓರಿ ಯಾರು ಹೋಯ್ನೆ ಹೋಗಿ ಮಗ ನೀರು ತುಲ ಫ್ಲೋರ್ಡ್ ಯಾರು ಹೋಯ್ನಿ ತಾತೆ ನಿಕ್ಕೆ ಒಂದು ಭಾಷೆ ಇಚ್ಚ ಒಂದು ಮೂಲ ವಾಯಿ ಪೇಜ್ ನಿಕ್ಕಿದ ಬೋಟ್ ಆಯ್ ತುಜಿ ಬರ ಅಣ್ಣ ಕೈ ತುಜಿ ಮಾರೆ ತುಲ ತುಲ ಅಂದ ಮೂರು ತುಲ ಮೇ ತುಲ ನಾನು ಯೂಸೇ ಮಾಡ್ತೀನಿ ಮಾರೆ ಅದು ವಾಶ್ರೂಮ್ ಖಾಲಿ ಯಾನ್ ಐಡಿಯಾ ಬೆಂಜಿನ್ ಸೊ ನಮ್ಮ ಪ್ರಸಾದ ಮಸ್ತ್ ಬಂಗಾರದ ಅವೇನೇ ಗೊತ್ತೋದಿ ಪೌಡ್ ಏ ಫಲ ಪಡೆ ಫಲ ದೇವ್ ಕಾಣ್ಲಕ್ಕ ಕುಂಟು ಒಂದು ದಾದ ಅವು ಮತ್ತೆ ಚಾ ಮಲ್ತೆ ಬಕ್ಕ ಈಗ ದೋಸೆ ಮಲ್ತಿನ ಬಂದದ ಬಾಕ್ಸ್ ದೆಕ್ಕಿಯೇ ಬಕ್ಕ ಕೈಲ್ ದೆಕ್ಕಿ ಇತ್ತೆ ಒಂದು ಕೋರಿ ದೆಕ್ಕ ಬಾಕ್ಸ್ ದೆಕ್ಕಿ ಪಣ ಬೇಲೆ ಮಲ್ಪೆ ಆಡ್ರಿಗ್ಲಿ ನೆರೋಡ ಈಗ ಆತೆ ನೆರಳ ಬೇಲೆ ಆತೆ ಆಗ ನೆರ್ಜಿಡಸ್ತಂತಿಚ್ಚಿ ಒಮ್ಮೆ ಅಂಚತ್ತು ಮೆಂಚಿ ಹಾಂ ಸ್ಕಿನ್ ತಕ್ಕ ಹತ್ತಿಯಾ ನೆಕ್ಸ್ಟ್ ಗುಂಡಿ ಕೈಲಿ ತೆಪ್ಪ ಅಂತ ಗುಂಡಿ ಇಂಚಿನ ರೆಡಿಮೇಡ್ ಕೋರಿ ಅಮ್ಮ ಅಕ್ಕ ತಾಯಿ ಸೊ ಪಾಪ ಸಣ್ಣತ್ತು ಲಕ್ಕದ ಕಾಣ್ಲಕ್ಕ ಸತಿ ಎಷ್ಟೋ ಬೋದು ಕೋರಿ ಕಂತ ಕಜಿಪ್ ಮಲ್ತೆ ಸಾರು ಪಕ್ಕ ಬಂದ ಮಲ್ತೆ ದೋಸೆ ಮಲ್ತೆ ಆದಮೆ ಕೊಲಬದೇವ ಮಾತಂದ ಫ್ರಿಜ್ ಭಾಜನೆ ಯಾನ್ ದಿಕ್ಕಿನ ಬನ್ನಿ ಭಾಜನ ವಿಘ್ನೇಶ್ ತೆಕ್ಕಿ ಪಂಡ ಪ್ರಸಾದ್ ಆಯ್ಗ ಹೆಲ್ಪರ್ ಅದು ಅವ್ಯಾಂಕ ನೀವು ಒಂಜಿ ತಿಂಗಳು ಬೋಡ ತಿನ್ಪನ ಪರೋಟ ಕುಕ್ಕೊಂಜಿ ಬೋಡಿ ಕುಕ್ಕುಡು ಉಂಡರಪ್ಪ ಅಂದ್ ಪಣ ಒಂದು ತಿಂಗಳು ಪಂಡ ಬೋಡ ನಿನ್ನ ಕೆಂಪುದ ಎನ್ನ ಸಾರಿ ಕೆಂಪದ ಎತ್ತುನತೆ ನಾನಾ ಅದ ಮೂರು ಆಯ್ಕೆ ಜೇನು ಮಿಠಾಯಿ ಪನ್ಪಿನಿ ಜೇನು ಮಿಠಾಯಿ ದಾ ಪ್ರಸಾದ ಅರ್ಪೆ ಅರ್ಪೆ ದಾ ಮೂಲ ಅರ್ಪೆ ಉಂಡಿಯಾ ಬಟ್ ಐದು ಸರಿ ಬರ್ಪೂಚಿ ದಾ ಅರ್ಪೆ ನಿ ಗ್ಲಾಸ್ ಕೊರ್ಪೆ ಓಕೆ ನಾನು ಒಂಚೂರು ಉಂಡೆ ಮೈಕ್ ಬರ್ತದೆ ನಿಕ್ಕ ನಿಮಗೆ ವಿಗ್ಗುಗೂ ಮಾಡ್ದ ವಿಗ್ಗು ಬುರ್ಚಿ ಪಂಡ ಆಯ್ತಾ ಒಳ್ಳೆ ವಿಘ್ನೇಶ್ ಬೋಡ ಬೋಡ ಚಾಪೆ ಚೆನ್ನ ಮೂಜಿ ಗ್ಲಾಸ್ ಒಂದ್ಲ ಕಲ್ಪೆ ಒಂದ್ಲ ನಾನು ಚಾ ಪಾತ್ರೆ ಬರಲಿ ಈಯತೆ ಕಡೆ ನಾಟಕ ಮಾಡ್ತೀನಿ ನಿಕ್ಕ ಚಾ ಬರ್ತವೆ ಮಲ್ಲ ಒಂಬೆ SW ನಾವು ಒಂದೇನು ತೋರಪ್ಪು ಸೊ ಪಾಡ್ಲ ಅದ ಮುಡ್ದ ಸೆಕೆಂಡ್ ಓಟು ಎಂತ ಮಾಡು ಚಾ ಚಕ್ಕೆರೆ ಪಾಡ್ಗನೆ ಚಾ ಕಮ್ಮಿ ಇತ್ತು ಚಪ್ಪೆಣ್ಣ ಮಸ್ತ್ ಚಪ್ಪೆ ಇದೆ ಹತ್ಯ ಚಾ ಚೂರು ಬನ್ನಿ ಇಡ್ತೂರ ಚಾ ಒಂಜಿ ಲೋಟದ ಅದು ಪಾಡುತ್ತ ಆಯ್ತು ಮುಂದೆ ಮೈಪ್ ಮಿಡ್ನು ಯಾ ಬಿಡ್ಲ ಬೆನ್ನಿ ಜಾಸ್ತಿ ಉಂಡಿ ಈ ಪಾಡು ತಿಂದು ಮತ್ತೆ ಈ ಡೈರೆಕ್ಟ್ ಒಡೆ ಪಾಡು ಚಾ ಚಪ್ಪೆ ಬೇ ಸಿಗ್ಬೆ ಮತ್ತೆ ಶೋಕ್ ಆತಂದು ಚಾ ಒಂಥರ ಇಲ್ಲದ ಮಂದಾಗ ಫೀಲ್ ಒಂದೊಂದು ಇಂಚ ಚಾ ಪಾರ್ದ ವಾಕಾಲ ಮಾರೆ ಪ್ರಸಾದ ರೈಸ್ ಗ್ಲಾಸ್ ಅಡಿಗೆ ನೀರು ಬರ್ತದೆ ಇಂಚ ಸೈಡ್ ಆಗ ದೋಸೆ ಕಂತು ಕೊಡ್ಲೇನೆ तुझ्यावर बरं मोठं आहे आत ಬಂದು ದಾಗ ಆಗ್ತೀನಿ
ನಾವು ಬೆಡ್ ಹಿಡ್ಕೊಂಡು ತಿಂದ್ರೆ ಬೆಡ್ ಹಿಡ್ಕೊಂಡು ತಿನ್ಬೇಡಿ ಯಾಕೆ ಫತ್ತೊಂಜಿ ದೋಸೆ ಫತ್ತೊಂಜಿ ತಾನು ತಿಂದು ನೋಡಿದ್ದೆ ಓಕೆ ಅಣ್ಣ ಚಾ ಉಂಡು ಟ್ಯೂಬ್ಲೆಟ್ ಎಣ್ಣೆ ಬಂದು ಚಾ ಬರ್ತಾನವ ಮುಂಚೆ ಮುಂಚೆ ಜಂಕರ್ ಅಡ್ಡೇವು ಅಪ್ಪ ಸರಿ ಹಾಕೊಂಡು ಅಂಚ ಬರ ದಾದ ಕೈ ಪಾರ್ ತಿನ್ಪಿನಿ ಎತ್ತಿನ ತಿನ್ಪಿನಿ ಆತೆ ಫಿನಿಶ್ ಮಾಡ್ಬೇಕು ಟ್ಯೂಬ್ಲೆಟ್ ಎಣ್ಣೆ ಬಂದ ಚಾ ಬರ್ಕ ಶೋಕಾತ ಮಾರೆ ಬಾರಿ ಶೋಕಾತ ಚಾ ಒಂಥರ ಅತ್ತೆ ಊರುಡು ಬಂದ ಫೀಲ್ ಸತ್ಯ ಒಂದು ಚಾ ಪಂಚ ವಾಕಾಲ ಅಂಟ್ಯಾ ನಾರಕ್ಕ ಎಡ್ಡ ತಿಂದ ಸಕ್ಕರೆ ಎಲ್ಲ ಕಮ್ಮಿ ಪೂರ ಕಮ್ಮಿ ಆರಾಮ್ಸೆ ಒಂದು ಫೋಟೋ ಲಡ್ಡು ಮುಕ್ಕಾಜಿ ದಾದ ಕಪ್ಪು ತಿನ್ನುಂಬೆ ಈ ಒಂದು ನಾಸಿ ಆಗ್ತದೆ ಮಲ್ಲ ಚಾಯ್ ಕ್ಲೀನ್ ಮಲ್ಪ ಆಗ ನೆರವಲ್ಲಿ ಪ್ರತಿಯೊಂದು ಎಟ್ಲು ನೆರವಲ್ಲಿ ಜೋಕುಲು ಬೇಲಾರ್ಪ ನೆರವಲ್ಲೇ ಪಲ ಪಾಪಾಯ ಪ್ರಸಾದ ಪಾಪಾಯ ಈಗತ್ತು ಬೇಲಲ್ಲಿ ಸತ್ಯ ಬೇಲಲ್ಲ ಪಾಪೆ ಪ್ರಸಾದ ಫಸ್ಟ್ ಟೈಮ್ ನೀವು ಬೇಲತ್ತಿ ನಮ್ಮ ರೂಮಡು ಆತಬೆ ನಿಜ ಲಕ್ಕುಜ ಮರ ಏತ್ ನೆರ್ನಲ್ಲ ಆತ ಲಕ್ಕುಜಿ ಪುಕುಳಿಗೆ ನಾನು ಆಟು ಜಾಯ್ನ ಪೂರ ಲಕ್ಕಿ ಅದು ಅಂದು ಇನಿ ಮತ್ತೆ ಬೇಗ ಲಕ್ಕಿನ ಹೆಡ್ ಟೈಮ್ ಸ್ಪೆಂಡ್ ಆಪನ್ ಗೊತ್ತಂಡ ಇದನ್ನೇ ಏಪಲ್ ನಮ್ಮ ಲೇಟ್ ಲಕ್ಕು ಬೆಟ್ಟ ಕಡ್ದಾತೇನದಲ್ಲ ರಟ್ಟಿ ಕಟ್ತೀನಿ ಪಂದ ಹೇಳ್ತಲ್ಲ నేను హాఫ్ ఉంటుంది మొదలు విఘ్నేష్ గారు ತುಂಡು ತಿನ್ಬೇಕು ಸರ್ ಅದು ತುಂಡು ತಿನ್ನು ಇನ್ನೆರಡು ಆಗಿದೆ ಸೊ ನಮ್ಮದು ಮಾರ್ನಿಂಗ್ ಕಡಲೆ ಹತ್ತು ಮೇವು ಅದೇ ಸಾಸ ಕೋಪ್ಗೆ ಪಾರ್ನೆ ತುಂಡು ಇಚ್ಚ ಅವಳುಂಡು ಕಿಚನ್ ತೂಚೆ ಯಾಕೆ ಸಿಂಕ್ ಉಂಟು ಆಯ್ತಾ ತಿರ್ತು ಡ್ರವರ್ ಉಂಟು ರಸವೂರಿನ ಪರೋಟ ಉಂಟು ಬಕ್ಕ ಪುಟ್ಟಂತ ಪಟಾಣ ಕೂಡ ಗಂಟೆ ಪದ್ದಾಡ ಅಂತ ನಾವೈತೆ ನಪ್ಪೆಲ್ತು ಬರ ಕುಟಂತ ಲೈಟ್ ಬೇಡ ಪರೋಟ ಮಾಡ್ತೀನಿ ಅಂತ ನಾಚಿಗೆ ಡಿವೈಡ್ ಮಾಡ್ಬೋದು ಬೇ ಅವರಿಂದ ಪ್ರಸಾದ ಪ್ರಸಾದ ಭಿನ್ನ ಇರುತ್ತೆ ಇದೆಕ್ಕುವೆ ಅದೇ ವಿಘ್ನೇಶ್ ತೆಕ್ಕೊಂದು ಪಾಪ ಅಶ ಚಾತ ಒಮ್ಮೆ ಪ್ರಸಾದ ಎಕ್ಕರ ಅದ ಮೂಲ್ ಟಪ್ ದಾದೊಂಡ ಕೆಟ್ಟ Right, press this button. Press it पहले. पिरावड़ दो इंचा. चुली दे दी बग्गे.
ಪ್ರಸಾದ್ ಮಾರೆ ಅವು ಅಯ್ಯೋ ಈ ಜಸ್ಟ್ ಕೆಟ್ಟ ಮಾರೆ ಕೊಡೊಂದು ವಿಡಿಯೋ ಆತದ ಈ ದಾದಾ ತಾಪ ಉಂಬೆ ದಾದ ಮಾಲ್ದೆ ಉಂಬೆ ಲಂಚ ಮಾಲ್ದೆ ಅದೇ ವಿಘ್ನೇಶ್ ನಿನ್ನ ಚಲ್ಮಪ್ಪನು ಈ ಲಂಚನೆ ಮಾಲ್ದು ಹಾಗೆ ಬಾಯ್ ಪಾಪ ಈ ಅಮ್ಮೆ ಆಯ್ ಪಾಪ ಓಪನ್ ಮಾಡ್ತು ಟ್ಯೂಬ್ಲೈಟ್ ಅಂದ ಏರ್ ನನ್ನ ಡ್ಯಾಡಿ ಪಂಡನಿ ಯಾರು ತೂಪಿಲ್ಲ ಅರ್ ನಿಕ್ ಬಗ್ಗೆ ಫೋನ್ ಮತ್ತೆ ಬಂತೆ एक नंबर പിതാണ്ട് മതിമയ റെഡി വന്നില്ല ആ ഓക്കെ ഹാർ ಬೇಡ ಮೂತಲೆತ್ತ ಹೀರೋ ಟ್ಯಾಟ್ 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 ಟಿಸ್ ಕಿಸ್ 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 ತಿರ್ತದಾಲೆ ಲೈಟಿ ಬಾದಿರ ಅಡ್ಡೆ ಇಂಚನೆ ಪೋರ ಆಫೀಸ್ಗೆ ಹೋಗಿ ಅದೇ ಬುರ್ಚಿ ಮಾರಿಗೆ ಆಯ್ನಾತಿಗೆ ಪಾತಿರ್ತ ನೀವು ಬಕ ಅಂಗಿದ ಮಿತ್ತ ಅಂಗಿಯಲ್ಲ ಪಾಡಿರ ಮಂಗೆ ಮಂಗಣ್ಣೆ ದೇವ ಬೊರ್ಚನ್ನೆ ಮಾರತ್ತೆ ಬೊರ್ಚಿನ ಸಿಸ್ಟಮ್ ದೀದ್ ಬೋಲ ಬೊರ್ಚ ಇತ್ತ ಮಾತ ಅಂಕಡ ಬಕ ಬನ್ನಿ ದಾದಾ ದಾದಾ ಏಪೋ ಹುಷಾರಿತ್ತು ಜನ ಅಡ್ದೇವಲ್ಲಿ ಫುಲ್ಲು ಲಕ್ಕರ ಆಚೆ ಸೊ ಆಯ್ಕೋಸ್ಕರ ನಮ್ಮ ಊರ್ದ ಸಂಪ್ರದಾಯದ ಪಂಡ ತಿಪ್ಪಿಡು ನೀಡಿದ್ದು ಉಬ್ಬಿನು ಸೊ ಎಂಗ ಮೂಲ ಆಪ್ಷನ್ ಇಸ್ ಸೋಪ್ ದ ಬಾಕ್ಸ್ ಇದೆಯೇ ಪಂಡ ವಾಶ್ ಮೋಂಡ್ ಎಂಕಲ ಮಾಸ್ಟರ್ ಬೆಡ್ರೂಮ್ ಮತ್ತೆ ಎಂಕ ಅಂಚ ಅದ್ರ ಲಾಂಗ್ ಟರ್ಮ್ ಫೋರ್ ಎಂಕ ಆವ್ದು ಪಂಡ ತೀರೋದು ಗಾಯ್ಸ್ ಸೊ ಅಂಚದ ಬಟ್ ಅಲ್ಪ ಉಬ್ಬಿದಿತ್ನೇತೆ ಇಜ್ಜಿ ಬಟ್ ಅಗುಲು ದಾದನ ಪರ ಅವ ಆಯ್ನ ಪಂಡಲ್ಲ ಸ್ಟೋರಿ ದಾದ ಪಂಡ ಟಾಯ್ಲೆಟ್ ಪಟ್ಕೆ ಲಂಚಿನ ಐ ಬಾಟಲ್ ಬೈಕ್ ಫೋನ್ಗೆ ಅದವೇ ಅಮ್ಮ ಇದ್ದ ಪಟ್ಕೆನೆ ಪರೊಂದುಲ್ಲಿ ಅದ ಪ್ರಸಾದ್ ಪಾರದಾದಿರ ಪೂರ ಎಂಕುಲು ಮೂಲ್ತು ಒಂದು ಮ್ಯಾಪ್ ಇಡು ಕಾಟಿಲ್ ತಿರ್ಗೊಂದಿಲ್ಲ ಇವಲ್ಲ ಬೇಜಾರಾಗ ಪ್ರಸಾದ್ ಎಕ್ಕಾಟು ಕಾಟಿಲು ಪೋಂದಿಲ್ಲ ಮ್ಯಾಪ್ ಇಡು ಅಲ್ಲ ಲಿಖಿತಿಲ್ಲ ಬೋಲಿಯಾ ಲಿಖಿತಿಲ್ಲ ಪೋಪುಜಿ ಅತುಲ ಸೊ ಪಾಪ ಓಡಿತ್ನಾಗಲ ಹಣೆ ಬರುತ್ತಿಲ್ಲ ಕಾಟಿಲ್ ತಿರ್ಗೊಂದಿಲ್ಲ ಮ್ಯಾಪ್ ಇಡು ಪರ್ಫೆಕ್ಟ್ ಪರ್ಫೆಕ್ಟ್ ಕೊರ್ಪೆಟ್ ಸಬಾಸ್ ಅಂದ್ಯ ಕರೆಕ್ಟ್ ಹಾಕೊಂಡು ಅಂದಿ ಗೈಸ್ ಆಸ್ ಯೂಶುವಲ್ ಫೋಟೋ ಶೂಟ್ ಸೈಯಂದುಲ್ಲೇರ ಏನ ಮೆಗ್ಗೆ ಏ ಅವು ಈತ ಪ್ರಸಾದ್ ಮಂಗೆ ಜಿಮ್ಮಣ್ಣೆ ಪ್ರಸಾದ್ ಸೊ ಗೈಸ್ ವಿಘ್ನೇಶ್ ಸಾರಿ ಸನತ್ ಮಸ್ತ್ ಫೋಟೋ ಫೋಟೋ ಹಾಲಿಕ್ ನಾಟ್ ಅ ವರ್ಕ್ ಹಾಲಿಕ್ ಫೋಟೋ ಹಾಲಿಕ್ ಸೊ ಐ ನೀರು ಪಾನದಲ್ಲಿ ಮಾಡಲ್ ಅಮ್ಮ ಟೇ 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 ಜಪ್ಪುಗ ಮಾರ ಟೇ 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 ಸೊ ಮೂಜಿ ಮಾಡಲ್ ಅಂದಿ ಅಂಕುಲ ನಿಂತ ಕೂರೋದು ಕಣ್ಣು ನಿದ್ರೆ ಕೂರೋದು ನನಗೆ ಒಂದು ಫೋಟೋ ನಮ್ಮ ಚಟ್ಟಿಗೆ ಅದವನು I'm sorry boy, yeah, I'm sorry. Ting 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 ting. Guys, beauty porn to udas snap. Ten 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 ten. Ting ting ting. चलो भैया ये कुंटू पर मार दिले पत्ता. As usual, ना फोन तो लबनी कर दे. हाय बड़े पैसा ना तो. हाँ सना. ಹಲೋ ಬರ್ತದೆ ಗ್ರೌಂಡ್ ಹೋಗ್ತೋಡು ಗ್ರೌಂಡ್ ಅವತ್ತಿಗೆ ಗೈಸ್ ಟೆಲ್ ಪ್ಲೇ ಅಂದ್ರೆ ಫೋಟೋ ಪಡೆಗೆ ಬೇಡ ಬತ್ತೆ ಯಾವುದು ಉಜ್ಜಿ ಆಡ ಗೈಸ್ ರೆಡಿಯಾ
ತೆಲ್ಪಡ ಸ್ಪೆಕ್ಸ್ ಬರಿಯ I'm really sorry, ಭಯ್ಯ. ಹೆಂಗಂತದ ಓದಿ ಸ್ಪೆಕ್ಸ್ ಒಂದು ಬಾರಿ ಮತ್ತೆ ತುಲ ಬೇಗ ಬೇಗ Come on. ಗೌಡಲಾಗ ಮತ್ತೆ ಪಡ ಕಾಪಿರೈಟ್ಸ್ अपना जेन्ना राइट्स माय राइट्स ओनली मुगल मस्त सेल्फी ले एन्ना जी या बर पंजी वीडियो बाला मुल बल मुल चे टॉप लखते ಅಂತ ಬಂದೆ ಆ ವಿಡಿಯೋ ಆನ್ ಉಂಡಿಯಾ ಕಮಾನ್ ಕಜಾವ್ ಬತ್ತೆ ಕಜಾವ್ ಅಲ್ಲೇ ಬ್ಯಾಟ್ರಿ ಲೋ ಯಾ ಕಜಾವ್ ಬಸ್ ಓ ಮೈ ಗಾಡ್ ಸೊ ಫಾರ್ ಶೂಟ್ ಸ್ಟಾರ್ಟ್ ಅಪ್ ನಿಫಲ್ಲ ಈ ವಿಡಿಯೋಗ್ರಾಫರ್ ಹಲೋ ಗೈಸ್ ಎವ್ರಿವನ್ ಗುಡ್ ಆಫ್ಟರ್ನೂನ್ ನಮ್ಮೈತೆ ಬರ್ತಾರೆ ಒಡ್ಪುನೆ ಅನ್ಬೋದು तुम्ही फोटो शूट ಮಾಡಬೇಕು ವಿಡಿಯೋ ಐ ಕ್ಯಾಪ್ಚರ್ ಮಾಡಬೇಕು ಕ್ಯಾಮರಾಮನ್ ಯೂಸ್ ಗುಡ್ ಥಿಂಗ್ಸ್ ಲೈಕ್ ಗುಡ್ ವರ್ಡ್ಸ್ ಒನ್ ಸೊ ನಮ್ಮ ಮಾಡೆಲ್ ಪನ್ಕುದರ್ ಮಾಡೆಲ್ ನಮ್ಮ ಮಾಡೆಲ್ ಸನತ್ ಕುಮಾರ್ ಮಾಡೆಲ್ ವಿಬಿ ದಿಸ್ ಇಸ್ ನಮ್ಮ ವಿಘ್ನೇಶ್ ಶೆಟ್ಟಿ ಉಂಟಂತು ಏನು ನೆಕ್ಸ್ಟ್ ಪಿಪಿ ನೆಕ್ಸ್ಟ್ ಅದು ನಮ್ಮ ನಾಗವಲ್ಲಿ ಮಾಡೆಲ್ ಹ್ಯಾಂಡ್ಸಮ್ ಹಾಂಗ್ ಹಾಂ ವಿಘ್ನೇಶ್ ಅಂಚನ್ ಮಿತಬಾಯಿಲ್ ಅಲಿಯಾಸ್ ನಾಗವಲ್ಲಿ ಮೇಲಿಂದ ಕೆಳಗೆ ಲೆಗ್ ಪೀಸ್ Itu car, kula car dah. Ay, kalau dah, go. So, ಕೈಕಾಲ್ ಮಿನಿ ಪಂದೆ ತೋರ್ಪೆ ನಮ್ಮ ಕಟೀಲ್ದ ನಮ್ಮ ಕಟೀಲ್ದ ರಾಜಕೀಯ ವ್ಯಕ್ತಿ ಪುಷ್ಪ ಅಕ್ಕನ ಮಗೆ ಪ್ರಸಾದ್ ಹ್ಯಾಪಿ ಬರ್ತ್ಡೇ ನಿಮಗಿದು ಬರ್ತ್ಡೇ ಯಾ ಬರದು ಗೋಗಲ್ಡ್ ಬರದು ಸಾರಿ ಮೂಲ ಮಾಡೆಲ್ ಮೂಲ ಎತ್ತನ ఆయన ಫಾರ್ ದ ಪ್ಲೇ ಇತ್ತ ವಿಘ್ನೇಶ್ನ ನಾವು ವಿಘ್ನೇಶ್ ಏನು ಲಾಂಚಿದ್ದ ಇಜ್ಜಿ ಮಾಡೆಲ್ ಇದು ಮಾಡೆಲ್ ಫೋಟೋ ಶೂಟ್ ಆಗ್ತಾ ಉಂಟು ಯಾರಿ ಮಾಡೆಲ್ ನಮ್ದು ಪಿ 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 ಸೈಕಲ್ ನಾವು ಹೇಗೆ ಪೀರಿಯಡ್ ಬರ್ತಾನ ಫೋಟೋ ಶೂಟ್ ಅವನುಂಟು ನಮ್ಮ ಫೋಟೋಗ್ರಾಫರ್ ಸನತ್ ಬೇಬಿ ವಿಠಲ್ ಬಂಗೇರ ದಿಸ್ ಇಸ್ ಯಾರಿ ಚೆಲುವ ಪೀರಿಯಡ್ ಬರೋದಿಲ್ಲ ನೋಡಿ ದುಬೈಯ ಚೆಲುವ ಯಾರಿ ಚೆಲುವ ಮನೆಗೆದ್ದ ಕಲ್ವ ಎಲ್ಲರ ಮನೆಗೆದ್ದ ಪೋಲಿ ಕಲ್ವ ಅವರು ಶೆಟ್ಟಿ ಫೋಟೋಶೂಟ್ ಪುದರ್ ಯಾರಿ ಚೆಲುವ ಮನೆಗೆದ್ದ ಕಲ್ವ ಸೊ ಮೈನ್ ಮಾಡೆಲ್ ಇತ್ತು ಒಂದು ವಿಘ್ನೇಶ್ ಇವತ್ತು ಬರೋದು ಸರ್ ವಿಘ್ನೇಶ್ ಟ್ಯೂಬ್ಲೈಟ್ ಇಡಲ್ಲ ಇಜ್ಜಲ್ಲ ಇಡಲ್ಲ ಫೋಟೋಶೂಟ್ನೆಲ್ಲ ಕಂಪ್ಲೀಟ್ ಆಗ್ತದೆ ಸೊ ಕಾರ್ ಪ್ರಭಾರ
ವಾ ಗಾಯ್ಸ್ ಸುಲೆ ಕೊಲಮೆದ ಮೇಲೆ ಅವಳು ಪುರ ಬೋರ್ಡ್ ನಿಕ್ಕ ಮುಟ್ಟುನ ಪುರ ಅಂದ ಧೂಳು ಮುಟ್ಟಚ್ಚು ಬಲ್ಲ ಇಡಾರು ಚೋಕ್ಲೇಟ್ಗೆ ಬಿಟ್ಬಿಟ್ಟೆ ಬಲ ಮುಲ್ಪಚ್ಚಿ ಪ್ರೆಸರ್ ಪ್ಲೀಸ್ ನಿನಗಿಂತ ವಿಶೇಷವಾದ ಮಾಹಿತಿ ನಿನ್ನಲ್ಲಿ ಈಗ ಪ್ರಸಾದ್ ಈ ಬರೋದಿಲ್ಲ ಮಾರ್ಬಾರ್ಡ್ ಅಂಜಿಕೋ ವಿಘ್ನೇಶ್ ಏ ಡಿಂಪಲ್ ಉಂಟ ವಿಘ್ನೇಶ್ಗೆ ಏ ಓ ದೇವರ ವಿಘ್ನೇಶ್ ಅಯ್ಯಪ್ಪ ನಮಕ್ ವಿಷಯನೇ ಗೊತ್ತಿಜ್ಜಿ ವಿಘ್ನೇಶ್ ಡಿಂಪಲ್ ಉಂಟು ಬಂದು ಏ ಎಸ್ ಡಬ್ಲ್ಯೂ അതിന്റെ കൊമ്പ് മിത്ത് പോട്ട് ಓಕೆ ಓ ಮೈ ಗಾಡ್